ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 21/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ನಿಕುಲು ಶಾಂತಿದ ಸ್ಥಾಪನೆಗೆ ನಿಮಿತ್ತ ಆದುಲ್ಲರು. ಆಯ್ನೆರ್ದವರ ಮಸ್ತ್ ಶಾಂತಿಡೊಪ್ಪೊಡು ಎಂಗುಲು ಬಾಬನ ದತ್ತು ಜೋಕುಲು ಪರಸ್ಪರಡು ಸಹೋದರ ಸಹೋದರಿಯರು ಪನ್ಪುನ ಬುದ್ಧಿಡುಪ್ಪಡು. ಪ್ರಶ್ನೆ: ಪೂರ್ಣ ಸಮರ್ಪಿತರು ಬಂದು ಏರಿಗೆ ಬನೊಲಿ ಅಕಲ ಲಕ್ಷಣಲು ದಾದ? ಉತ್ತರ: ಎಂಕುಲು ಈಶ್ವರಿಯ ಅಪ್ಪ ಅಮ್ಮರ್ದು ಬಳತೊಂದುಲ್ಲ ಬಂದು ಏರ್ನ ಬುದ್ಧಿ ಡುಪ್ಪುಂಡು ಅಕುಲೇ ಪೂರ್ಣ ಸಮರ್ಪಿತರು. ಬಾಬಾ ಇಂದು ಮಾತಲ ನಾವು ಈರು ಎಂಕುಲ ಪಾಲನೆಯನ್ನು ಮಲ್ತೊಂದುಲ್ಲರು. ಕೆಲಸವನ್ನು ಮಲ್ತೊಂದಿತ್ತಂಡಲ ಅಕಲು ಬುದ್ಧಿರ್ದು ತೆರಿವೆರು. ಇಂದು ಮಾತಲ ಬಾಬನಾದುಂಡು. ಬಾಬಾಗ ಸಹಯೋಗ ಕೊರೊಂದುಲ್ಲೆರು. ಅರೆರ್ದು ಈತು ಮಲ್ಲ ಕಾರೋಬಾರ್ ನಡತೊಂದುಂಡು. ಮಾತೆರ್ನಲ ಪಾಲನೆ ಹೊಂದುಂಡು. ಇಂಚಿನಕುಲೆ ಅರ್ಪಣಾ ಬುದ್ಧಿದಕುಲು ಜೊತೆಗೆ ಶ್ರೇಷ್ಠ ಪದವಿಯನ್ನು ಪಡೆಯುವುದು ಬಂದಿತ್ತಂಡ ಓದೋಡು ಅಂಚನೆ ಓದಾವಡು. ಶರೀರ ನಿರ್ವಹಣೆಗಾದ ಕರ್ಮನು ಮಲ್ತೊಂದು ಬೇಹದ್ದದ ಅಪ್ಪ ಅಮ್ಮನ ಶ್ವಾಸರು ನೆನಪು ಮಾಡ್ಕೊಡು. ಗೀತೆ: ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಈ ಗೀತೆ ಗಾಯನವಾದುಂಡು ವಾಸ್ತವಿಕವಾದ ಮಹಿಮೆ ಮಾತಲ ಸರ್ವಶ್ರೇಷ್ಠ ಪರಮಾತ್ಮನಾದುಂಡು. ಅರಣ್ಯಕುಲು ಜೋಕುಲು ತೆರೆಯೊಂದರು ಅಂಚನೆ ಜೋಕುಲ ಮೂಲಕ ಪೂರ್ಣ ಜಗತ್ತು ತೆರೆಯುಂಡು. ಬೇರೆ ನಮ್ಮ ಮಾತಾಪಿತರು ಬಂದು ಇತ್ತೆ ನಿಕುಲು ಮಾತಾಪಿತರನ ಜೊತೆ ಕುಟುಂಬಡು ಕುಳ್ದರು. ಶ್ರೀಕೃಷ್ಣಗ ಮಾತಾಪಿತ ಬಂದು ಪನ್ಪುಜಿರು. ಭಲೆ ಆರ್ನ ಜೊತೆ ರಾಧೆ ಇತ್ತುಂಡಲ ಸಹ ಅರೆಗೆ ಮಾತಾಪಿತ ಬಂದು ಪನ್ಪುಜಿರು. ದಯಪಂಡ ಆರು ರಾಜಕುಮಾರಿ ಆದುಲ್ಲರು. ಶಾಸ್ತ್ರೋಡಿಂದು ತಪ್ಪಾದುಂಡು. ಇತ್ತೆ ಬೇಹದ್ದದ ಬಾಬಾ ಮಾತಾ ಶಾಸ್ತ್ರದಲ್ಲ ಸಾರೋಣ ಪನ್ಪಿರು. ಭಲೆ ಈ ಸಮಯಡು ಕೇವಲ ನಿಕುಲು ಜೋಕುಲು ಎದುರುಡು ಕುಲ್ದರು. ಕೆಲವು ಜೋಕುಲು ದೂರುಡು ಉಳ್ಳಿರು. ಆಂಡ ಅಕುಲು ಸಹ ಕೇನೊಂದುಲ್ಲೆರು. ಅಕುಲ್ಲ ತೆರಿವೆರು. ಮಾತಾಪಿತರು ಎಂಕುಲೆಗೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪೊಂದುಲ್ಲೆರು. ಅಂಚನೆ ಸದಾ ಸುಖಿಯಾದ ಮಲ್ಪೆರೆ ಮಾರ್ಗ ಅತ್ತಂಡ ಯುಕ್ತಿನು ಪಣೊಂದುಲ್ಲೆರು. ಇಂದು ಒಂಜಿ ರೀತಿ ಇಲ್ಲಾದುಂಡು. ಒಂತೆ ಜೋಕುಲು ಮುಲ್ಪ ಉಳ್ಳೆರು. ಮಸ್ತ್ ಜನ ಪಿದೈಗುಳ್ಳೆರು. ಬೇರು ಬ್ರಹ್ಮ ಮುಖವಂಶಾವಳಿ ಸಹ ರಚನೆ ಅಕುಲು ಪರತ್ ರಚನೆ ಆದುಲ್ಲೆರು. ಜೋಕ್ಲೆ ಗೊತ್ತುಂಡು ಬಾಬಾ ಎಂಕ್ಲೆನು ಸದಾ ಸುಖಿಯಾದ ಮಲ್ಪೆರ ವೈದ್ಯರು. ಲೌಕಿಕ ಅಪ್ಪ ಅಮ್ಮಲ ಸಹ ಜೋಕ್ಲೆನು ಮಲ್ಲಾದು ಮಲ್ತದು ಶಾಲೆಗೆ ಲೆದೊಂದು ಒಪ್ಪೆರು. ಮುಲ್ಪ ಬೇಹದ್ದದ ಬಾಬಾ ನಮಕ್ ಓದ ಒಂದುಲ್ಲು ಉಲ್ಲೆರು. ನಮಕ್ ಪಾಲನೆಲ ಮಲ್ಪೊಂದುಲ್ಲೆರು. ನಿಕುಲು ಜೋಕುಲೆಗಿತ್ತೆ ಬಾಬನ ವಿನ ಬೇತೆ ಏರ್ಲ ಇಜ್ಜಿ. ಬೇರೆ ನಮ್ಮ ಜೋಕುಲು ಬಂದು ಅಪ್ಪ ಅಮ್ಮ ತೆರಿವೆರು. ಲೌಕಿಕ ಪರಿವಾರ ಎತ್ತುಂಡ 10-15 ಜೋಕುಲು ಪೊರು. 2-3 ಮದುವೆ ಆದುಪ್ಪೆರು. ಮುಲ್ಪ ಮಾತೆರ್ಲ ಬಾಬನ ಜೋಕುಲು ಕುಲ್ದೆರು. ಏತ್ ಜೋಕುಲಿನ ಬೋಡಾಂಡಲ ಈ ಬ್ರಾಹ್ಮಣ ಮುಖ ಕಮಲದ ಮೂಲಕ ಜನ್ಮ ಕೊರೊಲಿ. ಐದು ಬೊಕ್ಕ ಜೋಕುಲಿಗೆ ಜನ್ಮ ಕೊರುಪುನ ಅಂಚೆ ಜನ್ಮ ಕೊರುಪುಲೆಕ ಇಜ್ಜಿ. ಮಾತೆರ್ಲ ಪಿರ ತಿರುಗದು ಪೋಡಾಪುಂಡು. ದತ್ತು ಮಲ್ತೊಂಡ್ರೆ ಒರಿ ಅಪ್ಪೆ ಮಾತ್ರ ನಿಮಿತ್ತ ಆದುಪ್ಪೇರು. ಇಂದು ಮಸ್ತ್ ವಿಚಿತ್ರವೈನ ಪಾತೆರಾದುಂಡು. ಬಡವೇರ್ನ ಬಾಲೆ ತೆರಿಯುಂಡು ಎಂಕಲ್ನ ಅಪ್ಪ ಬಡವೇ ಬಂದು. ಶ್ರೀಮಂತನ ಬಾಲೆ ತೆರಿಯುಂಡು ಎಂಕಲ್ನ ಅಪ್ಪ ಶ್ರೀಮಂತ ಬಂದು. ಆ ಅಪ್ಪ ಅಮ್ಮಗ ಮಸ್ತ್ ಜನ ಒಪ್ಪೇರು ಪಂಡ ಆ ಅಪ್ಪ ಅಮ್ಮಲು ಮಸ್ತ್ ಜನ ಒಪ್ಪೇರು. ಮಕ್ಕಳು ಇಡೀ ಜಗತ್ತದ ಒರಿಯೇ ಬೇರು. ಇಡೀ ಜಗತ್ತದ ಒರಿಯೇ ಅಪ್ಪ ಅಮ್ಮ ಆದುಲ್ಲೆರು. ನಿಕುಲು ಮಾತೆರ್ಲ ತೆರಿಯೊಂದೆರು ಎಂಕುಲು ಆರ್ನ ಮುಖದ ಪಂಡ ಬಾಯ್ದ ಮೂಲಕ ಎಂಕುಲು ದತ್ತು ಮಲ್ತೊಂದು ಆರ್ನ ಎದುರುಡು ದತ್ತು ಆದುಲ್ಲ. ಬೇರು ನಮ್ಮ ಪರಲೌಕಿಕ ಅಪ್ಪ ಅಮ್ಮ ಆದುಲ್ಲೆರು. ಆರು ಬರ್ಪುನೆ ಪರತ್ತು ಸೃಷ್ಟಿಡು ಮನುಷ್ಯರು ಮಸ್ತ್ ದುಃಖಿಯಾನಗ ಎಂಕುಲು ಈ ಪಾರಲೌಕಿಕ ಮಾತಾಪಿತನ ಜಕೆಲನ್ನು ಪಡೆಯೊಂದ ಪನ್ಪುನ ನಿಕುಲೆಗೆ ಗೊತ್ತುಂಡು. ಎಂಕುಲು ಮಾತೆರ್ಲ ಪರಸ್ಪರಡು ಸಹೋದರ ಸಹೋದರಿ ಆದುಲ್ಲ. ಬೇತೆ ಒವ್ವೆ ಸಂಬಂಧನ ಮಡ ಇಜ್ಜಿ. ಎಂಕುಲು ಸಹೋದರ ಸಹೋದರಿಯರು ಪರಸ್ಪರಡು ಮಸ್ತ್ ಮಧುರ ರಾಯಲು ಶಾಂತಯುಕ್ತ ಜ್ಞಾನಪೂರ್ಣ ಅಂಚನೆ ಆನಂದಪೂರ್ಣ ಆದುಪ್ಪೊಡು. ನಿಕುಲು ಶಾಂತಿ ಸ್ಥಾಪನೆ ಮಲ್ತೊಂದುಲ್ಲರು. ಐದವರ ನಿಕುಲು ಸಹ ಮಸ್ತ್ ಶಾಂತಿಡುಪ್ಪೊಡು. ಜೋಕ್ಲೆಗಿಂದು ಬುದ್ಧಿಡುಪ್ಪೊಡು. ಎಂಕುಲು ಪಾರಲೌಕಿಕ ಬಾಬಾಗ ದತ್ತು ಜೋಕುಲಾದುಲ್ಲ. ಪರಮಧಾಮರ್ದು ಬಾಬಾ ವೈದ್ಯರು. ಆರು ತಾತ ಬೇರು ಅಣ್ಣ ಆದುಲ್ಲೆರು. ಏರು ಪೂರ್ಣ ಸಮರ್ಪಿತರೋ ಅಕುಲು ತೆರಿವೆರು. ಎಂಕುಲು ಈಶ್ವರಿಯ ಅಪ್ಪ ಅಮ್ಮರ್ದು
ಬಳತೊಂದುಲ್ಲ. ಬಾಬಾ ಇಂದು ಮಾತಲ ಈರ್ನಾದುಂಡು ಈರು ಎಂಕುಲ ಪಾಲನೆಯನ್ನು ಮಲ್ತೊಂದುಲ್ಲರು. ವಾ ಜೋಕುಲು ಅರ್ಪಣೆ ಆತೆರೋ ಅರೆಡ್ದು ಮಾತೆರ್ನಲ ಪಾಲನೆ ಆಪುಂಡು. ಭಲೆ ಕೆಲವರು ನೌಕರಿ ಮಲ್ಪೆರು ಆಂಡಲ ಸಹ ತಿರುವಿನಿರು. ಇಂದು ಮಾತಲ ಬಾಬಾಗಾದು ಐದವರ ಬಾಬಾಗಲ ಸಹ ಸಹಯೋಗನು ಕೊರೊಂದುಪ್ಪೇರು. ಇಜ್ಜಿ ಬಂದಿತ್ತಿನ ಯಜ್ಞದ ಕಾರೋಬಾರು ಎಂಚ ನಡಪುಂಡು. ರಾಜ ರಾಣಿಗಳ ಸಹ ಅಪ್ಪ ಅಮ್ಮ ಬಂದು ಪನ್ಪೇರು. ಮೊಕುಲು ಪಾರಲೌಕಿಕ ಅಪ್ಪ ಅಮ್ಮ ಆದುಲ್ಲೆರು. ಬೆರು ಪಾರಲೌಕಿಕ ಅಪ್ಪ ಅಮ್ಮ ಆದುಲ್ಲೆರು. ಎಂಕುಲು ಅಪ್ಪ ಅಮ್ಮನ ಜೊತೆಟು ಕುಳ್ದ ಪನ್ಪುನ ಜೋಕ್ಲೆ ಗೊತ್ತುಂಡು. ಎಂಕುಲು ಏತು ಓದುವ ಅಂಚನೆ ಓದವ ಆತು ಎಡ್ಡ ಪದವಿನ ಪಡೆಪ. ಜೊತೆ ಜೊತೆಗೆ ಶರೀರ ನಿರ್ವಹಣೆಗಾದ ಕರ್ಮನು ಸಹ ಮಲ್ಪೊಡು. ಈ ದಾದಲ ಸಹ ಪ್ರಾಯದಾರುಲ್ಲೆರು. ಶಿವಬಾಬಾಗ ಪ್ರಾಯದಾರು ಅತ್ತನ ಪರಬೆ ಅತ್ತನ ಯುವಕ ಬಂದು ಪನ್ಪುಜೇರು. ಆರು ನಿರಾಕಾರ ಆದುಲ್ಲೆರು. ಎಂಕುಲು ಆತ್ಮಲೆನು ನಿರಾಕಾರ ಬಾಬನೆ ದತ್ತುದೆ ತೊಂದೆರು ಪನ್ಪುನ ನಿಖಿಲೆ ಗೊತ್ತುಂಡು. ಸಾಕಾರುಡು ಈ ಬ್ರಹ್ಮ ಬಾಬಾ ಉಳ್ಳೆರು. ಅಪ್ಪ ಪನ್ಪೆರು ಎಂಕ್ಲೆನು ಅಪ್ಪನೇ ತನ್ನ ಸಮಾನ ಮಲ್ತೊಂದೆರು. ಎಂಕುಲು ಸಹೋದರ ಸಹೋದರಿಯನು ಬ್ರಹ್ಮ ಬಾಬಾ ತಮ್ಮ ಜೋಕುಲಾದ ಮಲ್ತೊಂದೆರು ಬಂದು ಆತ್ಮಲೇ ಪನ್ಪುಂಡು. ನಿಕುಲು ಬ್ರಹ್ಮನ ಮೂಲಕ ಬ್ರಹ್ಮ ಮುಖವಂಶಾವಳಿಲು ಆದುಲ್ಲರು ಬಂದು ಶಿವಬಾಬಾ ಪನ್ಪೆರು. ನಿಕುಲು ಎನ್ನ ಜೋಕುಲು ಆದುಲ್ಲರು ಬಂದು ಬ್ರಹ್ಮ ಬಾಬಲ ಸಹ ಪನ್ಪೆರು. ಬೇರು ನಮ್ಮ ಅಪ್ಪ ಅತ್ತಂಡ ನಮ್ಮ ಅನ್ನೆ ಬಂದು ನಿಕುಲು ಬ್ರಾಹ್ಮಣರ್ನ ಬುದ್ಧಿಡು ಶ್ವಾಸ ಶ್ವಾಸೊಡ್ಲ ನಡತೊಂದುಂಡು. ಬಾಬರ್ದುಲ ಹೆಚ್ಚಾದ ತಾತನು ನೆನಪು ಮಲ್ಪುವ. ಆ ಮನುಷ್ಯರು ಬಾಬನ ಜೊತೆ ಲಡೈ ಮಲ್ತದು ತಾತನ ಆಸ್ತಿ ಪಡೆಪೆರು. ನಿಕುಲ್ಲ ಸಹ ಪ್ರಯತ್ನ ಮಲ್ತದು ಬಾಬರ್ದುಲ ಜಾಸ್ತಿ ತಾತರ್ದು ಆಸ್ತಿನ ಪಡೆಯೋಡು. ಬಾಬಾ ಕೇನ್ನಗ ಎಂಕುಲು ನಾರಾಯಣನು ಒರಿಸವ ಪಂದು ಮಾತೆರ್ಲ ಪನ್ಪೆರು. ಕೆಲವರು ಪೊಸಬೆರುಪ್ಪೆರು ಪವಿತ್ರ ಆದುಪ್ಪುಜೀರು ಅಕುಲು ಕೈ ದಿರ್ಪುಜೀರು. ಮಾಯ ಮಸ್ತ್ ಪ್ರಬಲ ಆದುಂಡು ಪಂದು ಪನ್ಪೆರು. ಎಂಕುಲು ಶ್ರೀನಾರಾಯಣನು ಅತ್ತನ ಲಕ್ಷ್ಮಿನ ಒರಿಸವ ಪಂದು ಅಕುಲು ಪಂಡ್ರೆ ಸಾಧ್ಯಜ್ಜಿ ತೂಲೆ. ಬಾಬಾ ಎದುರುಡು ಪಣಂದುಪ್ಪುನಗ ಏತೊಂಜಿ ಕುಶಿತ ನಶೆ ಇರುಂಡು. ಬುದ್ಧಿನಿ ರಿಫ್ರೆಶ್ ಮಲ್ಪುನಗ ನಶೆ ಇರುಂಡು. ಕೆಲವರಿಗೆ ಆ ನಶೆ ಸ್ಥಿರವಾದುಪ್ಪುಂಡು. ಕೆಲವರಡ ಕಡಿಮೆ ಆದುಪ್ಪುಂಡು. ಬೇಹದ್ದದ ಬಾಬನು 84 ಜನ್ಮನು ಚಕ್ರವರ್ತಿ ರಾಜ್ಯ ಪದವಿನ ನೆನಪು ಮಲ್ಪೊಡು. ಏರು ಒಪ್ಪುಜೆರೋ ಅಕಲೆಗೆ ಇಂದು ನೆನಪು ಉಪ್ಪುಜಿ. ಬಾಪ್ತಾದ ತೆರಿವನಿರು ಬಾಬಾ ಪಂದು ಪನ್ಪೆರು. ಅಂಡ ಬೆರು ಸತ್ಯವಾದ ನೆನಪು ಮಲ್ಪುಜೇರು. ಅಂಚನೆ ಲಕ್ಷ್ಮೀನಾರಾಯಣರು ಒರಿಸಲು ಯೋಗ್ಯತ್ತು. ನಡವಳಿಕೆನೆ ಆ ರೀತಿ ಉಪ್ಪುಂಡು. ಅಂತರ್ಯಾಮಿ ಬಾಬಾ ಪ್ರತಿಯೊರಿಯನ ಬುದ್ಧಿನು ತೆರಿವನೇರು. ಮುಲ್ಪ ಶಾಸ್ತ್ರದ ಒವ್ವೇ ಪಾತೆರೆಜ್ಜಿ ಬಾಬನೆ ಬತ್ತದ ರಾಜಯೋಗನು ಕಲ್ಪವೆರು. ಇಂದೆತ್ತ ಪುದರ್ನು ಗೀತೆ ಬಂದು ದೀತೆರು. ಬಾಕಿ ಎಲ್ಲೆಲ್ಯ ಧರ್ಮದಕುಲು ತಮ್ಮ ತಮ್ಮ ಶಾಸ್ತ್ರನು ಮಲ್ಪೆರು. ಕುಡ ಐನು ಓದೊಂದುಪ್ಪೆರು. ಬಾಬಾ ಶಾಸ್ತ್ರನು ಓದುಜೇರು ಪನ್ಪೆರು. ಜೋಕುಲು ಯಾನು ನಿಕುಲೆಗೆ ಸ್ವರ್ಗದ ಸಾಧಿನು ಪಂಡ್ರೆ ಬೈದೆ. ನಿಕುಲು ಎಂಚ ಅಶರೀರಿಯಾದು ಬೈದರೋ ಅಂಚನೆ ಪೋಡು. ದೇಹ ಸಹಿತ ಮಾತ ಈ ದುಃಖದ ಕರ್ಮ ಬಂಧನೋಡು ಬುಡ್ಪೌಡು. ದೇಪಂಡ ದೇಹಲ ಸಹ ದುಃಖ ಕೊರ್ಪುಂಡು. ಕಾಯಿಲೆಪ್ಪುನಗ ಕ್ಲಾಸಿಗೆ ಬರ್ರೆ ಸಾಧ್ಯಜ್ಜಿ ಐದವರ ಇಂದು ಸಹ ದೇಹದ ಬಂಧನವಾಂಡು. ಇಂದೆಟು ಬುದ್ಧಿ ಮಸ್ತ್ ಸೂಕ್ಷ್ಮವಾದುಪ್ಪೊಡು. ಬಾಬಾ ಅವಶ್ಯವಾದ ಸ್ವರ್ಗದ ರಚಯಿತ ಆದುಲ್ಲೆರು ಪನ್ಪುನ ಸುರುಕು ನಿಶ್ಚಯ ಉಪ್ಪುಡು. ಇತ್ತೆ ಇಂದು ನರಕವಾದುಂಡು. ಎರಾಂಡಲ ಸೈನಗ ಪನ್ಪೆರು ಸ್ವರ್ಗಗು ಪೋಯಿರು ಐದವರ ಅಕುಲು ಖಂಡಿತ ನರಕೊಡು ಉಲ್ಲೆರು ತಾನೆ. ಅಂಡ ಇಂದೇನು ನಿಕುಲು ಇತ್ತೆ ತೆರಿಯೊಂದರು. ದಯಪಂಡ ನಿಕುಲ್ನ ಬುದ್ಧಿಡು ಸ್ವರ್ಗ ಉಂಡು. ಬಾಬಾ ಪ್ರತಿನಿತ್ಯ ಪೊಸ ಪೊಸ ವಿಧಿರ್ದು ತೆರಿಪವೆರು. ನಿಕುಲ್ನ ಬುದ್ಧಿಡು ಎಡ್ಡೆರು ಇಪ್ಪುಡು ದೀವನೊಡು. ಬೇರು ನಮ್ಮ ಬೇಹದ್ದದ ಮಾತಾಪಿತ ಆದುಲ್ಲೆರು. ಸುರುಕು ಬುದ್ಧಿ ಮಿತ್ತು ಪೋಪುಂಡು. ಐದು ಬೊಕ್ಕ ಪನ್ಪೆರು ಈ ಸಮಯಡು ಬಾಬಾ ಅಬುಡು ಉಲ್ಲೆರು. ಎಂಚ ಯಾತ್ರೆಗೆ ಪೋನಗ ಬದರಿನಾಥನ ಮಂದಿರ ಮಿತ್ತು ಉಪ್ಪುಂಡು. ಯಾತ್ರೆಗೆ ಮಾರ್ಗದರ್ಶಕರು ಲೆತೊಂದು ಪೋಪೆರು. ಬದರಿನಾಥ ಸ್ವಯಂ ಬತದು ಲೆತೊಂದು ಪೋಪುಜೆರು. ಮನುಷ್ಯರು ಮಾರ್ಗದರ್ಶಕರು ಆಪೆರು. ಆಂಡ ಮುಲ್ಪ ಸ್ವಯಂ ಶಿವಬಾಬಾ ಪರಮಧಾಮರ್ದು ಬೈದೆರು. ಹೇ ಆತ್ಮಲೆ ಇತ್ತೆ ನಿಕುಲು ಈ ಶರೀರನು ಬುಡ್ದು ಶಿವಪುರಿಗು ಪೋಡಾಪುಂಡು ಪಂದು ಪನ್ಪೆರು. ಓಡೆಗು ಪೋಡಾಪುಂಡು ಅಡೆಗು ಅಲ್ಪದ ಚಿಹ್ನೆ ಅವಶ್ಯವಾದ ನೆನಪು ಉಪ್ಪುಂಡು. ಬದರಿನಾಥ ಚೈತನ್ಯಡು ಬತ್ತದು ಜೋಕುಲೆನು ಜೊತೆಗು ಲೆತೊಂದು ಪಯರೆ ಸಾಧ್ಯಜ್ಜಿ.
ಆರು ಮುಲ್ಪದ ನಿವಾಸಿಯಾದುಲ್ಲೆರು. ಯಾನು ಪರಮಧಾಮದ ನಿವಾಸಿಯಾದುಲ್ಲೆ ಪಂದು ಪರಮಪಿತ ಪರಮಾತ್ಮ ಪನ್ಪೇರು. ನಿಕ್ಲೆನು ಲೆತೊಂದು ಪಯರೆ ಬೈದೆ ಪಂದು ಈ ರೀತಿ ಕೃಷ್ಣ ಪಂಡ್ರೆ ಸಾಧ್ಯಜ್ಜಿ. ಈ ರುದ್ರಯಜ್ಞನು ರಚನೆ ಮಲ್ತೊಂದುಲ್ಲೆ ಪಂದು ರುದ್ರ ಶಿವಪಾಪ ಪನ್ಪೇರು. ಗೀತೆಡ್ಲ ಸಹ ರುದ್ರನ ವಿಚಾರನು ಬರೆತೆರು. ಏನನು ಒರಿಯನೆ ನೆನಪು ಮಲ್ಪುಲೆ ಪಂದು ಆತ್ಮಿಕ ಬಾಬಾ ಪನ್ಪೇರು. ಬಾಬಾ ಈ ರೀತಿ ಯುಕ್ತಿಡು ಯಾತ್ರೆನು ಕಲ್ಪದು ಕೊರ್ಪೇರು. ಏಪ ವಿನಾಶ ಆಪುಂಡು ಅಪಗನಿಕುಲು ಆತ್ಮ ಶರೀರನು ಬುರ್ದುನೆ ಸರ್ತಾದು ಬಾಬನ ಕೈತಡೆ ಬೋಪಾರು. ಐದು ಬೊಕ್ಕ ಶುದ್ಧ ಆತ್ಮಲೆಗು ಶುದ್ಧ ಶರೀರ ತಿಕ್ಕುಂಡು. ಏಪ ಈ ಪರತ್ತು ಸೃಷ್ಟಿ ವಿನಾಶ ಆಪುಂಡು ಅಪಗ ಈ ರೀತಿ ಆಪುಂಡು. ಉಮಿಳ್ದ ಸಮಾನ ಮಾತೆರ್ಲ ಪಿರ ತಿರುಗಿಡು ಪೋಡಾಪುಂಡು. ಬಾಬನ ಜೊತೆಟೇ ಪೋಡಾಪುಂಡು. ಐನೆಡ್ದವರ ಅರೆಗು ಅಂಬಿಗ ಪಂದು ಪನ್ಪೇರು. ಬಾಬನೆ ಈ ದುಃಖದ ಪ್ರಪಂಚದ ಸುಖದ ಪ್ರಪಂಚಗೂ ಲೆತೊಂದು ಪೋಪೇರು. ಇಂದುವೇ ಭಾರತ ವಿಷ್ಣುಪುರಿ ಲಕ್ಷ್ಮೀನಾರಾಯಣರ ರಾಜ್ಯಪ್ತಡು. ಇತ್ತೆ ರಾವಣನ ಪುರಿಯಾದುಂಡು. ಐನೆಡ್ದವರ ರಾವಣನ ಚಿತ್ರೋನು ಸಹ ತೊಚ್ಚಿಪೋಯೋಡು. ಚಿತ್ರೊಡ್ದು ಮಸ್ತ್ ಉಪಯೋಗನು ದೆತೊನೊಡು. ಎಂಚ ನಮ್ಮ ಆತ್ಮ ಉಂಡು ಅಂಚನೆ ಬಾಬನ ಆತ್ಮಲ ಸಹ ಉಂಡು. ಕೇವಲ ಎಂಕುಲು ಸುರುಕು ಅಜ್ಞಾನಿಲು ಆದಿತ್ತ ಆರು ಜ್ಞಾನಸಾಗರ ಆದುಲ್ಲೆರು. ಏರು ರಚಯಿತ ಬೊಕ್ಕ ರಚನೆಯನ್ನು ತೆರಿಯುಂಜೆರೋ ಅಕ್ಲೆಗ್ ಅಜ್ಞಾನಿ ಬಂದು ಪನ್ಪೇರು. ರಚಯಿತನ ಮುಖಾಂತರ ಏರು ರಚಯಿತ ಬೊಕ್ಕ ರಚನೆಯನ್ನು ತೆರಿಯುನ್ನರೋ ಅಕ್ಲೆಗ್ ಜ್ಞಾನಿ ಬಂದು ಪನ್ಪೇರು. ಈ ಜ್ಞಾನಲ ನಿಕ್ಲೆಗ್ ಮುಲ್ಪನೆ ತಿಕ್ಕುಂಡು ಸತ್ಯಗುಟ್ಟು ತಿಕ್ಕುಜಿ. ಪರಮಾತ್ಮ ವಿಶ್ವದ ಮಾಲೀಕ ಆದುಲ್ಲೆರು ಪಂದು ಅಕುಲು ಪನ್ಪೇರು. ಮನುಷ್ಯರು ಆ ಮಾಲೀಕನು ನೆನಪು ಮಲ್ಪೇರು. ಅಂಡ ವಾಸ್ತವುಡು ವಿಶ್ವದ ಅತ್ತಂಡ ಸೃಷ್ಟಿದ ಮಾಲೀಕರು ಲಕ್ಷ್ಮೀನಾರಾಯಣ ಆಪೇರು. ನಿರಾಕಾರ ಶಿವಬಾಬಾ ವಿಶ್ವದ ಮಾಲೀಕಾಯರೆ ಸಾಧ್ಯಜ್ಜಿ. ಐನೆಡ್ದಾರ ಅರೆರ್ದು ಕೇನುಡು ಐತ ಮಾಲೀಕ ನಿರಾಕಾರ ಅಕಲ್ಡ ಕೇನ್ಲೆ ಐತ ಮಾಲೀಕ ನಿರಾಕಾರ ಅತ್ತು ಸಾಕಾರನು. ನಿರಾಕಾರ ಬಾಬಾ ಸಾಕಾರ ಸೃಷ್ಟಿದ ಮಾಲೀಕಾಯರೆ ಸಾಧ್ಯಜ್ಜಿ. ಆರು ಬ್ರಹ್ಮಾಂಡದ ಮಾಲೀಕ ಆದುಲ್ಲೆರು. ಆರೇ ಬತ್ತದು ಪತಿತ ಪ್ರಪಂಚನು ಪಾವನ ಮಲ್ಪೇರು. ಅಂಡ ಸ್ವಯಂ ಪಾವನ ಪ್ರಪಂಚದ ಮಾಲೀಕ ಆಪುಜೇರು. ಐತ ಮಾಲೀಕ ಲಕ್ಷ್ಮೀನಾರಾಯಣ ಆಪೇರು. ಬೊಕ್ಕ ಮಲ್ಪವನಂಚಿನಾರು ಅಪ್ಪಾದುಲ್ಲೆರು. ಇನ್ನು ಮಸ್ತ್ ತೆರಿಯುನಂಚಿನ ಗುಹ್ಯವಾದ ಪಾತೆರಾದುಂಡು. ಎಂಕುಲು ಆತ್ಮ ಏಪ ಬ್ರಹ್ಮ ಮಹಾತತ್ವಡು ಉಪ್ಪನೋ ಅಪಗ ಬ್ರಹ್ಮಾಂಡದ ಮಾಲೀಕ ಅಪ್ಪ. ಎಂಚ ರಾಜರಾಣಿಯರು ಎಂಕುಲು ಭಾರತದ ಮಾಲೀಕ ಒಂದುಲ್ಲ ಬಂದು ಪನ್ಪೇರು ಅಂಚನೆ ಪ್ರಜೆಗಳು ಸಹ ಎಂಕುಲು ಮಾಲೀಕ ಆದುಲ್ಲ ಬಂದು ಪನ್ಪೇರು. ದೇಪಂಡ ಅಲ್ಪ ಉಪ್ಪಿರತ್ತೆ. ಎಂಚ ಬಾಬಾ ಬ್ರಹ್ಮಾಂಡದ ಮಾಲೀಕ ಆದುಲ್ಲೆರು ಅಂಚನೆ ಎಂಕುಲು ಸಹ ಮಾಲೀಕ ಆದುಲ್ಲ. ಐದು ಬೊಕ್ಕ ಬಾಬನೆ ಬತ್ತದು ಹೊಸ ಮನುಷ್ಯ ಸೃಷ್ಟಿನ ರಚನೆ ಮಲ್ಪೇರು. ಯಾನಿಂದ ತಮಿತ್ತು ರಾಜ್ಯ ಮಲ್ಪುಜಿ ಬಂದು ಪನ್ಪೇರು. ದೇಪಂಡ ಯಾನು ಮನುಷ್ಯನಾದಿಜ್ಜಿ. ದೇಪಂಡ ಯಾನು ಈ ಶರೀರನು ಲೋನುಡು ದೆತೊನೊಂದುಲ್ಲೆ. ಯಾನು ನಿಕ್ಲೆಗ್ ಸೃಷ್ಟಿದ ಮಾಲೀಕಾಯರೆ ರಾಜಯೋಗನು ಕಲ್ಪವೆ. ನಿಕುಲು ಏತು ಪುರುಷಾರ್ಥ ಮಲ್ಪರೋ ಆತು ಶ್ರೇಷ್ಠವೈನ ಪದವಿನು ಪಡೆಪರು. ಇಂದೆತು ಬಲಹೀನ వచ్చి ಶಿಕ್ಷಕರು ಮಾತೆರೆಗಲ ಓದವೆರು. ಒಂಜಿ ವೇಳೆ ಪರೀಕ್ಷೆಡು ಮಾತೆರ್ಲ ಪಾಸ ಅಂಡ ಶಿಕ್ಷಕರ್ನ ಪ್ರತ್ಯಕ್ಷತೆ ಆಪುಂಡು. ಐದು ಬೊಕ್ಕ ಅಕ್ಲೆಗ್ ಸರ್ಕಾರದ್ದು ಲಿಫ್ಟ್ ತಿಕ್ಕುಂಡು. ಏರೇತು ವಿದ್ಯೆನು ಓದುವೆರೋ ಆತು ಅಕ್ಲೆಗ್ ಎಡ್ಡೆ ಪದವಿ ತಿಕ್ಕುಂಡು. ಬಾ ಅಪ್ಪ ಅಮ್ಮ ಖುಷಿ ಆಪೇರು. ಪರೀಕ್ಷೆಡು ಪಾಸ ಆನಗ ಚೀಪೆನು ಪಟ್ಟುವೆರು. ಮುಲ್ಪಲಾನಿಕುಲು ಪ್ರತಿನಿತ್ಯ ಸೀಪೆನು ಪಟ್ಟೊಂದುಲ್ಲರು. ಏಪ ಪರೀಕ್ಷೆಡು ಪಾಸ್ ಆಪರು ಅಪಗ ಬಂಗಾರದ ಪೂತ ಬರ್ಸ ಆಪುಂಡು. ನಿಕುಲ್ನ ಮಿತ್ತು ಆಕಾಶದ್ದು ಪೂಕುಲು ಬೂರುಜಿ. ಅಂಡ ನಿಕುಲು ಒಂಜೇ ಸರಿಚಿ ಬಂಗಾರದ ಮಹಲ್ದ ಮಾಲೀಕ ಆಪರು. ಮುಲ್ಪ ಕೆಲವೆರ್ನ ಮಹಿಮೆಯನ್ನು ಮಲ್ಪೆರೆಗೋಸ್ಕರ ಬಂಗಾರದ ಪೂನು ಮಲ್ತದು ಅಕ್ಲ ಮಿತ್ತು ಪಾಡುವೆರು. ದರ್ಭಾಂಗದ ರಾಜೆ ಮಸ್ತ್ ಶ್ರೀಮಂತೆ ಆದಿತ್ತೆ. ಆಯನ ಜೋಕುಲು ವಿದೇಶಕ್ಕೆ ಪೋನಾಗ ಮಸ್ತ್ ಕಾಸನ್ನು ಖರ್ಚು ಮಲ್ತದು ಪಾರ್ಟಿ ಕೊಡೊಂದಿತ್ತೆರು. ಆಯ ಬಂಗಾರದ ಪೂನು ಪಾಡ್ದು ಐತ ಮಿತ್ತು ಆಯನ ಮಿತ್ತು ಪಾಡ್ನಾಗ ಮಸ್ತ್ ಖರ್ಚು ಆದಿತ್ತಂಡು. ಬೊಕ್ಕ ಆಯನ ಪುದರ್ನು ಮಸ್ತ್ ಪ್ರಸಿದ್ಧ ಆದಿತ್ತಂಡು. ತೂಲೆ ಭಾರತವಾಸಿಗಳು ಎಂಚ ಕಾಸನ್ನು ಹಾಳು ಮಲ್ಪಿರು ಬಂದು ಪನ್ನೊಂದಿತ್ತೆರು. ನಿಕುಲು ಸ್ವಯಂ ಬಂಗಾರದ ಮಹಲ್ಗೆ ಪೋದು ಕುಳ್ಳುವರು. ಐನದವರ ನಿಕುಲೆಗೆ ಏತೊಂಜಿ ನಶೆ ಉಪ್ಪುಂಡು. ಕೇವಲ ಏನನು ಕುಡ ಚಕ್ರನು ನೆನಪು ಮಲ್ಪುನಗ ನಿಕುಲ್ನ ಜೀವನದ ದೋಣಿ ಪಾರಾಪುಂಡು ಬಂದು ಬಾಬಾ ಪನ್ಪೇರು. ಏತೊಂಜಿ ಸಹಜವಾದುಂಡು. ನಿಕುಲು ಚೈತನ್ಯ ಪತಂಗ ಜೋಕುಲಾದುಲ್ಲರು. ಬಾಬಾ ಚೈತನ್ಯವೈನ ಪರಂಜ್ಯೋತಿ ಆದುಲ್ಲೆರು. ಇತ್ತೆ ನಮ್ಮ ರಾಜ್ಯ ಸ್ಥಾಪನೆ ಆಪುಂಡು ಪಂಡು ಪನ್ಪರು. ಇತ್ತೆ ಸತ್ಯವೈನ ಬಾಬಾ ಭಕ್ತಿದ ಫಲವನ್ನು ಕೊರ್ರೆಗೋಸ್ಕರ ಬೈದಿರು.
ಯಾನ್ ಎಂಚ ಪೊಸ ಬ್ರಾಹ್ಮಣನ ಸೃಷ್ಟಿನ ರಚನೆ ಮಲ್ಪೆ ಪಂದು ಸ್ವಯಂ ಬಾಬನೆ ಪನ್ಪೆರು. ಯಾನ್ ಅವಶ್ಯವಾದ ಬರೋಡು. ಯಾನ್ ಬ್ರಹ್ಮಕುಮಾರ ಬೊಕ್ಕ ಬ್ರಹ್ಮಕುಮಾರಿಯರಾದುಲ್ಲೆ ಬಂದು ನಿಕ್ಲೆಗ್ ತೆರಿದುಂಡು. ಎಂಕುಲು ಮಾತ್ರಲ ಶಿವಪಾಪನ ಪುಲ್ಯಲ್ಲಾದುಲ್ಲ. ಇದು ಅದ್ಭುತವಾದ ಪರಿವಾರವಾದುಂಡು. ಎಂಚ ದೇವಿ ದೇವತ ಧರ್ಮದ ಸಸ್ಯನು ನೆಡದುಲ್ಲೆ ಪನ್ಪುನ ಭ್ರಕ್ಷಡು ಸ್ಪಷ್ಟವಾದುಂಡು. ನಿಕುಲು ಮಾತೆಲ್ಲ ತಿರ್ತುಕುಳ್ದರು. ಐನರದವರ ನಿಕುಲು ಜೋಕುಲು ಏತೊಂಜಿ ಸೌಭಾಗ್ಯಶಾಲಿ ಆದುಲ್ಲರು. ನಿಕುಲು ಜೋಕುಲಿನ ರಾವಣನ ಪಂಜರೊಡ್ದು ಬುಡುಪೇರೆ ಬೈದೆ ಪಂದು ಅತಿ ವಿಧೇಯನಾದ ಬಾಬಾ ಕುಳ್ದು ತೆರಿಪೋಯರು. ರಾವಣನೆ ನಿಕುಲಿನ ರೋಗಿಯಾದು ಮಲ್ತದೆ. ಇತ್ತೆ ಬಾಬಾ ಎನ್ನ ನೊರಿಯನ್ನು ನೆನಪು ಮಲ್ಪುಲೆ ಬಂದು ಪನ್ಪೆರು. ಶಿವಬಾಬನ ನೆನಪು ಮಲ್ಪುಲೆ ಇಂದೆಟ್ಟು ನಿಕುಲ್ನ ಜ್ಯೋತಿ ಜಾಗೃತ ಆಪುಂಡು. ಐದು ಒಕ್ಕ ನಿಕುಲು ಮಾತೆಲ್ಲ ರಾಯರೆ ಯೋಗ್ಯ ಆದುಪ್ಪರು. ಮಾಯೆ ಇತ್ತೆ ಮಾತೆರ್ನಲ್ ರೆಕ್ಕೆನು ತುಂಡು ಮಲ್ತದು ವಾರ್ದುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲೆಗು ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬುದ್ಧಿನ ಸ್ವಚ್ಛ ಮಲ್ಪರೆಗೋಸ್ಕರ ದೇಹೊಡಿ ತುಂಡಲ ಸಹ ದೇಹದ ಬಂಧನೊಡ್ದು ಭಿನ್ನಾದು ಪೊಡಾಪುಂಡು. ಅಶರೀರಿ ಆಪುನ ಅಭ್ಯಾಸ ಮಲ್ಪೊಡಾಪುಂಡು. ಕಾಯಿಲೆ ಇಂಚಿನ ಸಮಯಡು ಬಾಬನ ನೆನಪು ಮಲ್ಪೊಡಾಪುಂಡು. ರಡ್ಡು ಪಾರಲೌಕಿಕ ಬಾಬಾ ಅಪ್ಪ ಅಮ್ಮ ನ ಜೋಕುಲಾದುಲ್ಲ. ಆಯ್ನೆರ್ದವರ ಮಸ್ತು ಮಧುರ ರಾಯಲು ಶಾಂತಿ ಸ್ವರೂಪ ಜ್ಞಾನ ಸ್ವರೂಪ ಬೊಕ್ಕ ದಯಾ ಸ್ವರೂಪ ಆವಡಾಪುಂಡು. ಶಾಂತಿಡಿತದು ಶಾಂತಿದ ಸ್ಥಾಪನೆನು ಮಲ್ಪೊಡಾಪುಂಡು. ವರದಾನ ಆತ್ಮೀಯತೆದ ಜೊತೆ ರಮಣೀಕತೆಡು ಬರ್ಪುನಂಚಿನ ಮರ್ಯಾದ ಪುರುಷೋತ್ತಮ ಭವ. ಕೆಲವು ಜೋಕುಲು ಮಸ್ತ್ ನೆಗೆಪಾಟೆಯಲ್ಲಿ ಪಂಡ ಎಂದು ವ್ಯಂಗ್ಯ ಹಾಸ್ಯ ಮಲ್ತೊಂದುಪ್ಪೆರು. ಬೊಕ್ಕ ಐನೇ ರಮಣೀಕತೆಯೇ ಬಂದು ತೆರುವಿನೆರು. ಅಂಚನೆ ತುಯ್ಯರಡ ರಮಣೀಕತೆದ ಗುಣ ಎಡ್ಡೆನೆ ಬಂದು ಮಾನ್ಯತೆ ಕೊರ್ಪೆರು. ಅಂಡ ವ್ಯಕ್ತಿ ಸಮಯ ಸಂಘಟನೆ ಸ್ಥಾನ ವಾಯುಮಂಡಲದ ಪ್ರಮಾಣ ರಮಣೀಕತೆ ಎಡ್ಡೆಪ್ಪುಂಡು. ಒಂಜಿ ವೇಳೆ ಈ ಮಾತಾ ಪಾತೆರಡು ಒಂಜಿ ಪಾತೆರ ಸರಿ ಇಜ್ಜಿಂದಿತ್ತಂಡಲ ಸಹ ರಮಣೀಕತೆಯನ್ನು ಸಹ ವ್ಯರ್ಥದ ಸಾಲ್ಡ್ ಪರಿಗಣಿಸಲಾಪುಂಡು ಪಂಡ ಐನು ತೂವಡಾಪುಂಡು. ಬೊಕ್ಕ ಮೊಕುಲು ಎಡ್ಡೆ ತಿಳಿಪವೆರು ಅಂಡ ಜಾಸ್ತಿ ಪಾತೆರರು ಪನ್ಪುನ ಸರ್ಟಿಫಿಕೇಟ್ ತಿಕ್ಕು. ಐನೆರ್ದವರ ಹಾಸ್ಯಗು ಜೋಕ್ಸು ಸವಣಿ ಎಡ್ಡೆತ್ತು ಎಡ್ಡೆನೆ ಅಂಡ ಐಟ್ ಆತ್ಮೀಯತೆ ಎಪ್ಪೊಡು. ಬೊಕ್ಕ ಆ ಆತ್ಮಲೆಗ್ ಲಾಭವಾದುಪ್ಪೊಡು. ಒವ್ವೇ ನಮ್ಮ ಮಲ್ಪನ ಜೋಕ್ಸ್ ಆವಡು ತಮಾಸೆ ಆವಡು ಐಟ್ ಲಾಭಲಪ್ಪೊಡು ಅಕ್ಲೆಗ್ ಹಾಸ್ಯ ಆದುಪ್ಪೊಡು. ಅವು ಬೇನೆ ಆದುಪ್ಪೆರವಲ್ಲಿ ಅತ್ತಂಡ ಅವು ಅತಿ ಆದುಪ್ಪೆರಲ್ಲಿ. ಮರ್ಯಾದೆದ ಗೆರೆತ್ತ ಉಲೈಗ್ ಆ ಪಾತೆರಪ್ಪೊಡು ಅಪಗ ಪನ್ಪೆರು ಮರ್ಯಾದ ಪುರುಷೋತ್ತಮ. ಸ್ಲೋಗನ್ ಸದಾ ಆರೋಗ್ಯವಾದುಪ್ಪೊಡುಂದಿತ್ತಂಡ ಆತ್ಮಿಕ ಶಕ್ತಿನ ಜಾಸ್ತಿ ಮಲ್ತೊಂದು. ಓಂ ಶಾಂತಿ.